ಹಾಯ್ ಸೊಲ್ ಮೇಲ್ ಮಾತಾಡಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ಮೈ ನ್ಯೂ ವ್ಲಾಗ್ ಎಂಜಾಯ್ಲರ್ ಮಾತಿರಲ್ಲ ಯಾನಂತೂ ಮಸ್ತ್ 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 ಖುಷಿ ಟುಳ್ಳೆಲ್ಲ ಪನ್ಪುಜಿ ಮಸ್ತ್ ಬೇಜಾರು ಉಳ್ಳೆಲ್ಲ ಪನ್ಪುಜಿ ದಯಪಂಡ ಒಂಥರ ಮಿಕ್ಸ್ ಅಪ್ಪಿನಿ ಒಂಥರ ಎಂಜಿನ ಮನ್ನ ಮಸ್ತ್ ಖುಷಿಲ ಅವನುಂಟು ತುಲೆ ಪನ್ನಗಣ ದಾದನ ಬೋರ್ಡು ತಾರದ ಮಡಲ್ ತೂಜೋಡು ಎಂಚ ಉಂಡು ಪಂಡ ಇನ್ನ ಪರಿಸ್ಥಿತಿ ಎಂಚ ಉಂಡು ಪಂಡ ಒಂಥರ ಒಂಥ ಖುಷಿ ಒಂತೆ ಬೇಜಾರು ಒಂಥರ ಟೆನ್ಷನ್ ಪೂರಲ್ಲ ಒಂಥರ ಮಿಕ್ಸಪ್ ಅದು ಉಂಡಿನಿ ಏನಿತ್ತ ದಿನ ಅಂಚ ಉಂಡು ದಾಯ್ತ ಪನ್ಪುನೇನು ನೆಕ್ಸ್ಟ್ ಏನೋ ಬಿಡು ಟಿಕ್ಲಿ ಪಣ್ಣೊಂದು ಪೋವೆ ಇತ್ತೆ ಎಂಗೆ ಒಂಜಿ ದಿಕ್ಕು ಪಿದಡಿರ ಉಂಡು ಅಂಚ 1 ಗಂಟೆಗೆ ತೆಂಗ್ ಕಡೆಗೆ ಎತ್ತೋಡು 12:25 ಆಂಡ್ ನಾನೆತ್ತೆ ಹೊರತ ಬೇಲೆ ಪೂರ ಆಂಡ್ ಇಲ್ಲದ ಬೇಲೆ ಪೂರ ಮುಗಿತದ ಅಂತ ಕ್ಲೋಂದೆ ತೋಳಿ ಇಂಕ್ಲ ಜಾನಿ ತಿಳಿ ಅಲ್ಲಲ್ಲಿ ಜಾನಿ ತುಂಬ ಎಂಜಿ ಏನೊಟ್ಟು ಹೋಗಿತ್ತಿ ಎಂಜಿ ಅನಾಥವಾದ ಬೋತಿ ಏನೇಪ ಡ್ಯೂಟಿ ಜಾಯ್ನ್ ಆಯ್ತಾನೆ ಏನು ಡ್ಯೂಟಿ ಪ್ಯಾರ ಶುರು ಮಾಡ್ತಿರ್ಬೇಕು ಅನಾಥವಾದ ಬೋತಿ ಓಲಾಲ್ ಒಂಜಿ 3 ಬೂರು ಒಂದಿಪ್ಪಿ ಅಂಚ ಮತ್ತೆ ಜೋಕ್ಲ ಸ್ಕೂಲ್ ಪೋತಿರು ಜೋಕ್ಲೇನು ಸ್ಕೂಲಿಗೆ ಬಡ್ದು ಬರ್ತದೆ ಏನ ಬೇಲೆ ಪೂರ ಆದ ಇತ್ತೆ ಯಾನ ಕುಲೊಂದೆ ನನಗೆ ಒಂಚಿ ರಪ್ಪ ಪೋತು ಒಂಚೂರು ಮೀದು ಬರೋ ಪಂಡ ಯಾನೆಲ್ಲ ದೊಂಬು ಪೋತೆ ಬೆಗರ್ದೇನತ್ತ ಬಟ್ ಇನ್ನೊಂಜಿ ಮೀದು ಬಿದ್ದಾಡ್ಕ ಬಣ್ಣದ ಒಂಚಿ ಎಡ್ಡೆ ಕೆಲಸ ಪೋಂದುಲ್ಲ ಯಾನು ಫಸ್ಟ್ ಟೈಮ್ ಮತ್ತು ಸೆಕೆಂಡ್ ಟೈಮ್ ಒಂಥರ ಟೆನ್ಷನ್ ಬಿದ್ದಾಡೋದಿಲ್ಲ ಫಸ್ಟ್ ಟೈಮ್ ಜಾಬ್ ಪೋಯಾಯ್ತಾ ಸ್ಟಾರ್ಟಿಂಗ್ ಅಪ್ಪಾಗ ಇಂಕ ಇಂಚನೇ ಟೆನ್ಷನ್ ಅವನಿತ್ತು ಟೆನ್ಷನ್ ಒಂಥರ ಖುಷಿಲ ಒಂಥರ ಪೋಡಿಗೆಲ್ಲ ಅಂಚ ಪೂರ ಒಂಥರ ಬೇಜಾರ್ಲ ನಾನು ಎತ್ತೆ ಅಂಚಿಂಚಿ ಪ್ಯಾರಾಪುಜಿ ನನ್ನ ಜಾಬ್ ಪೋಂದಿಲ್ಲ ಆ ಥರ ಅಂಚ ಒಂಥರ ಮಿಕ್ಸಪ್ ಎಂಜಿನ ಮಾಡ್ನ ಫೀಲಿಂಗ್ ಅಂಚ ಒಂಥರ ಅನಿಸ ಹೊಂದಿತ್ತು ನಂಗೆ ಸೊ ಇನ್ನಿ ಕೂಡ ಇಂಕ ಅವೇ ಫೀಲ್ ಆವೊಂದುಂಡು ದಯಪಂಡ ಕೂಡ ಯಾನು ಜಾಬ್ ಪೋಂದಿಲ್ಲೆ ವಾ ಜಾಬ್ಗೆ ದಾಯ್ತ ಪಂಡದು ಪೂರ ಪಂಪರಿಗಿಲ್ದ ಫಸ್ಟಿಗೆ ಯಾನು ಪೋದು ಒಂಚೂರು ಮೀದು ರೆಡಿಯಾದ ಬೊಕ್ಕಾನಿಗಿಲ್ದ ಪೂರ ವಿಷಯನ ಶೇರ್ ಮಾಡ್ತೆ ಓಕೆ ನಮ್ಮತ್ತೆ ಪಿದಾಡ್ದು ರೆಡಿ ಆದ ಸಿಂಪಲ್ ಆಗಿ ಕೂಜಲ್ ಕಟ್ಟದೆ ನಾನು ಇಂಚ ಕಟ್ಟಡ ಒಂದು ಸಮಾಧಾನ ಬೊಕ್ಕ ಒಂದು ಏಪಲ ಪಾಡ್ನೊಂದು ಡ್ರೆಸ್ ಪಾಡೊಂದು ನಾನು ಆಯ್ತೆ ಇಂಚ ಒಂದು ಪಂಡ ಯಪ್ಪ ಹೇಗಿತ್ತೆ ಇನ್ನು ಎಂಚ ಬಯ್ಯ ಹಾಕೊಂಡು ಪಂಡದು ಕಾತೊಂದುಲ್ಲ ಯಾನು ಮತ್ತೆ ಪೋಡಾತೆ ಯಾನು ಪೋದು ಅಲ್ಪ ದಾದ ಪಂಡದು ಅವೇ ಒಂದು ಟೆನ್ಷನ್ ಫುಲ್ ಮುರ್ಕದು ಹೋತೆ ಯಾನು ಸೊ ಇನ್ನೇನ ತಮ್ಮನೇಲಿ ಟೈಟಲ್ ತೂದು ನಿಕ್ಲೆ ಗೊತ್ತಾದಪ್ಪು ಯಾನು ಕುಡೊಂಜಿ ಜಾಬ್ಗೆ ಪೋಂದಲ್ಲೇ ಪಂಡದು ಪಾಡ್ದೆ ಯಾನು ಇನ್ನಿಡ್ದು ಬೊಕ್ಕ ಇಂಕ್ಲ ಕ್ಯಾಂಟೀನಿಗೆ ಪೋಯಿಂದುಲ್ಲೆ ಸೊ ಎಂಚ ಪಂಡ ಔಟ್ ಸೈಡ್ ಏನು ಬೇಲೆ ಪೋಂದಿಚ್ಚಿ ಇಂಕ್ಲ ಕ್ಯಾಂಟೀನಿಗೆ ಪೋಯಿ ಪಂಡ ಯಾನ್ ಡಿಸೈಡ್ ಮಾಡ್ತೇನತ್ತ ಇನ್ನು ಕೋಡೆ ಆರೇ ಪಂಡೇರೇನಡ ಎಲ್ಲರದು ಬೊಕ್ಕ ಕ್ಯಾಂಟೀನ್ ಬರ್ಪನ ಈ ಒಂಜಿ ಗಂಟೆ ಹಿಡ್ದು ಒಂಜಿ 3:45 ಮುಟ್ಟ ಪಂಡ 3:50ಗೂ ಜೋಕ್ಲಿನ ಸ್ಕೂಲ್ ಎತ್ತ ಬರ್ರ ಪ್ಯಾರ ಉಂಡತ್ತೆ ಇಂಕ ಅಂಚ ಆತ ಬರ್ತು ಈ ಬತ್ತದ ಕ್ಯಾಶ್ ಇಟ್ಟು ಕುಲ್ಲೋಲಿಯಾ ಅಂದ ಸೊ ಯಾಂದಾದ ಮನ್ಪುನ ಪಂಡದ ಮಸ್ತ್ ಯೋಚನೆ ಮಂತೆ ಸಡನ್ ಕೇಳ್ನಾಗತ್ತಾರ ಹಿಂಗೆ ಆಯ್ತು ಮಲ್ಪುನಂದು ಗೊತ್ತಾಯ್ಜಿ ಪಂಡ ಎಂಜಿನ ಗೊತ್ತು ನಾ ಇಂಕ್ಲ ಮಸ್ತ್ ಬೇಜಾರ ಒಂದುಂಡತೆ ಇಲ್ಲಾಡು ನಿಗ್ಲಿ ಗೊತ್ತು ಪೋ ಈ ತಿನ್ನಡ ಜೋಕ್ಲಿಗೆ ರಜೆ ಐತನತ್ತ ರಜೆ ಫುಲ್ ಜಾಲಿ ಮಾಡ್ತೇನೆ ಮಸ್ತ್ ಎಂಜಾಯ್ ಮಾಡ್ತೇನೆ ಜೋಕ್ಲೊಟ್ಟಿಗೂ ಪಂಡ ಆಕ್ಲಿ ಇತ್ತಾರತ್ತ ಬೊಲ್ಪೋಡ್ದು ಕತ್ತಲೆ ಮುಟ್ಟ ಒಟ್ಟುಗಿಪ್ಪತ್ತೆ ಇಂಕ್ಲ ಬೇಲೆ ಮಲ್ಪನಾಗಲ್ಲ ಇಂಕ ಉದಾಸೀನ ನಾ ಒಂದು ಜನ ಖುಷಿ ಅವನಿತ್ತೇನೆ ಜೋಕಲ್ ಎತ್ತೀರ ಪಂಡದ ಜೋಕ್ಲಿಗೆ ಸ್ಕೂಲ್ ಸ್ಟಾರ್ಟ್ ಆಗಿಕೊಂಡತ್ತ ಇಂಕ ಮಸ್ತ್ ಪಂಡ ಮಸ್ತ್ ಬೋರ ಒಂದು ಇಲ್ಲಲ್ಲ ಏತ್ ಬೇಜಾರ ಒಂದು ಪಂಡ ಬೊಲ್ಪಗಾಗ್ಲಿ ಸ್ಕೂಲ್ ಬುಡ್ದು ಬಣ್ಣಾಗ ಇಂಕ್ಲಿ ಬುಡ್ದು ಬರ್ರಾನೇ ಮನಸ್ಸಿಜ್ಜಿ ಇಂಕ ಕೂಡ ಬೊಲ್ಪೋಡ್ದು ಬಯ್ಯ ಮುಟ್ಟ ಯಾನು ಒಬ್ಬಂಟಿ ಇಲ್ಲಡು ಏತ್ ಬೇಜಾರ ಒಂದುಂಡು ಪಂಡ ಇಂಕ ಬೊಲ್ಪೋಡ್ದು ಬಯ್ಯ ಮುಟ್ಟೋಡತ್ತ ಒಂಥರ ಹಿಂಸೆ ಅವನುಂಡು ಜೈಲ್ಡ್ ಪಾಡ್ಲೆಕ್ಕ ಅವನುಂಡು ಒವೇ ಬೇಲೆ ಸಾಗುಜೆನ್ನ ಯಾನ ಜನ ಬೇಲೆಡ್ ಪರ ಉದಾಸೀನ ಮಲ್ಪನ ಮಸ್ತ್ ಕಮ್ಮಿ ಆಂಡ ಇಂಕ ಒರ್ತಿ ಐಪನಾಗುಂಡತ್ತ ಇಂಕ ಮಸ್ತ್ ಉದಾಸೀನ ಅಪ್ಪನ ವಾ ಬೇಲೆ ಮಲ್ಪರ್ಲ ಇಂಕ ಉದಾಸೀನ ತೋಟಕ್ಕೆ ಪೋಂದಿನಿ ಸುಮಾರು ದಿನ ಆಂಡು ಸೊ ಕೆಲವು ತಾರಾಯಪುರ ಪೂರ್ಣವು ಅಲ್ಲೇ ಕುರಿಯೊಂದುಂಡು ದಯಪಂಡ ಇಂಕ ಪ್ಯಾರ ಮನಸ್ಸೆ ಬರೋಂದಿಜ್ಜಿ ದಯಪಡ ಉದಾಸೀನ ಒಂಥರ ನಿಕ್ಲೆಗ್ ನೆಕ್ ತುಂಬದ ವಿಡಿಯೋಡೆ ಪಂತೆ ಯಾನು ಇನ್ನು ಇಂಡಿವಿಜುವಲ್ ಪರ್ಫಾರ್ಮೆನ್ಸ್ ಬಾರಿ ಕಮ್ಮಿ ಬಾರಿ ಲೋ ಇಪ್ಪುಂಡು ಏಪಲ ಗ್ರೂಪ್ ಪರ್ಫಾರ್ಮೆನ್ಸ್ ರೈಸುನ ಪಂಡದು ಪಂಡ ಬೇರೆ ಇತ್ತಡ ಯಾನು ಮಾತ ಸೇರೋದು ಒಟ್ಟು ಬೇಲೆ ಮಲ್ಪೆ ಅಂಕ್ಲ ಪಂಡ ಬೇರ್ಲ ಇಜ್ಜಾರು ಜೋಕುಲ ಇಜ್ಜಾರು ಪನ್ನಾಗ ಇಂಕ ಒರ್ತಿಗೆ ವಾ ಬೇಲೆ ಮಲ್ಪೆರ್ಲ ಉದಾಸೀನ ಬೊಕ್ಕ ತರೆಬೆನೆ ಬೊಕ್ಕ ಒಂಚೂರು ಜಾಸ್ತಿ ಟೆನ್ಷನ್ ಮಲ್ತಿ ಒಟ್ಟಿಗೆ ಇಂಕ ತರೆಬೆನೆ ಸ್ಟಾರ್ಟ್ ಆಪುಡು ಅಂಚ ಗ್ರೇಟ್ ಹೋಯ್ತೆ ಅಂದ ಅದು ಮಲ್ಪುನು ನನ್ನ ಸ್ಟಿಚಿಂಗ್ ತರ ತಿಕ್ಕಡ ಪಾತ ವರ್ಕ ಅನ್ಪುರ ಎನ್ನೊಂದಿತ್ತೆ ಮನಸ್ಸಿಗೆ ಏನು ಅಂಚ ಮೂರ ನಿಂಬೆಲ್ಲ ಪಂಡೆಯನು ನನ್ನ ಸ್ಟಿಚಿಂಗ್ ತಿಕ್ಕಡ ಪಾತ ವರ್ಕ ಯಾನು ಒಂದು ಸ್ಟಿಚ್ ಪುರ ಮಲ್ಪನಾಗ ಇಂಕ್ಲ ಒಂಚೂರು ಮೈಂಡ್ ಫ್ರೀ ಆಪುನತ ಅಂದ ಪಂಡ ಸ್ಟಿಚಿಂಗ್ ಕೇನೊಂದುಲ್ಲೇರೇನಡ
ಸ್ಟಿಚ್ ಮಲ್ಪರ ಇರಂದು ಯಾನೇನು ಚೂರು ಪಿರಾಜಾರೊಂದಿತ್ತೆ ಈತ್ನೇಟ ಪಂಡ ಜೋಕ್ನೊಟ್ಟಿಗೆ ರಜೆಟ್ ಚೂರು ಎಂಜಾಯ್ ಮಲ್ಪೋಗ ಬೊಕ್ಕ ತೂಕ ಪಂಡದು ಎನ್ನೊಂದಿತ್ತೆ ಬೊಕ್ಕ ನಮ್ಮ ಉಂಡೆ ಇಲ್ಲದ ದೊಡ್ಡದ ಕೆಲಸ ಪುರ ಆನಾಗ ಹಿಂಗೆ ಟೈಮ್ ತಿಕ್ಕೊಂಡಿದ್ದಾನೆ ಅಂಚ ಈತಿನೇಡ ಚೂರು ಬೋರ್ಸಿನೇನು ಇತ್ತೆ ಬಟ್ ಇತ್ತೆ ಹಿಂಗೆ ಉರುವಾಯರ ಸ್ಟಾರ್ಟ್ ಆಯ್ವಕ್ಕ ಹಿಂಗಿತ್ತೆ ಮಾತಲ್ಲ ಬೋರ್ಡು ಏನು ಲೈಫ್ ಮಸ್ತ್ ಬ್ಯುಸಿ ಪೊಡು ಎನಿಸೇರ ಸ್ಟಾರ್ಟ್ ಆಗ್ತದೆ ಅಂಚ ನೆಕ್ಸ್ಟ್ ವೀಕ್ ಹುಡುಗ ಪಾತ್ರ ಬರ್ಪು ನಾನು ಪೂರ ಡಿಸೈಡ್ ಮಾಡ್ತಿದ್ದೆ ನಾನು ಕೇಳಿದ್ದು ಪೂರ ರೆಡಿ ಆಗ್ತಾನೆ ಪಂಡ ನಾನು ಕೇಳಿ ನೋಡಿದ್ದೆ ನಾನು ಫೋನ್ ಮಲ್ಪೊಟ್ಟಿಗೆ ಅಕ್ಲೆ ಪಂಡಿರು ಸ್ಟಿಚಿಂಗ್ ತೊಂದ್ಪರ ಕೊರ್ರ ಇಂಕ್ ರೆಡಿ ಇಲ್ಲ ಈರಿ ಅಂಚ ಅದನ್ನ ಪಂಡ ಅಂಬೇರು ಕೋಳೆ ಮುರಣಿ ಪಂಡೆ ಇಂಚ ಪಾತ್ರ ಬರ್ಪ ಸ್ಟಿಚಿಂಗ್ ಏನಂದ ಸೊ ಆರ್ಲ ಮಸ್ತ್ ಯೋಚನೆ ಮಾಡ್ತಿರಿಗೆ ಪಂಡ ಇತ್ತೆ ಅಲ್ಪ ಮಧ್ಯಾಹ್ನ 1 ಗಂಟೆ ಇರೋದು 3:30 ಗಂಟೆ ಮುಟ್ಟ ಫುಲ್ ರಶ್ ಇಪ್ಪುನು ವನಸ್ತ ಟೈಮ್ ಆತ ಅಂಚ ಅವಾಗ ಕ್ಯಾಶ್ ಬೇರೆ ಉಂತಾರ ಅಪ್ಪುಜಿ ಬೇತ ಒಂಜ ನೋಡಿತ್ತೆ ಕುಲ್ಲ ಹೊಯ್ತೀರು ಸೊ ಮಾತ ಪನ ಹೊಯ್ತಾರೆ ಕ್ಯಾಶ್ ಒಂಜ ಈರು ಕುಲ್ಲೇ ಇಜ್ಜಿ ಬಂಡ ಈರ್ನ ಬುಡೇದಿಲ್ಲ ಇರತ್ತೆ ಆರೇನು ಬಂದ್ರ ಅಪ್ಪುಜಿ ಒಂಜಿಗಳಿಗೆ ಬೊಕ್ಕ ದಾಯಿಗೆ ಮಾತಿರಲ್ಲ ಕ್ಯಾಶ್ ಕುಲ್ಲ ಬರು ಪಂಡದು ಸೊ ಅಂಚ ಬೇರೆ ಎಂಚಿನ ಡಿಸೈಡ್ ಮಾಡ್ತಾರೆ ಬಂಡ ಆರೆಗಂತೂ ಕ್ಯಾಶ್ ಕುಲ್ಲ ಜನ ಹತ್ತಾರ ಪಂಡ ಆರೆಗೆ ಅಂಚಿ ಸಪ್ಲೈ ಮಲ್ಪರ ಐಕ್ನಿಕ್ ಬೊಕ್ಕ ಕುಲ್ಲಲ್ಲಿ ಕುಲ್ರ ಆರೆಗೆ ಹಾಪುಜಿ ಬೊಕ್ಕ ತಾನ ಕೆಲಸ ಮಂತೊಂದೆ ಬೋಡು ಅಂಚ ಆರಂತೂ ಕ್ಯಾಶ್ ಕುಲ್ಲ ರೆಡಿ ಇಜ್ಜಿರು ಅಂಚ ಈ ಅಂತ ಫ್ರೀ ಇಲ್ಲತ್ತ ಮಧ್ಯಾಹ್ನ 1 ಗಂಟೆ ಇರೋದು ಒಂದು 3 ಮಟ್ಟ ಬರೋಲ್ಲ ಅನ್ಕೊಂಡಿದೆ ಎರಡು ಸರಿ ಆ ಊನ್ ಬಂತೆ ಪಂಡ ಎಂಕತೆ ಎಂಚಾದನ್ ಪಂಡ ಇದು ಇಲ್ಲಡೆ ಇತ್ತಿತ್ತದತ್ತ ಬಾಕೆಂದೊಂದರೆ ಜಿತೆ ಸಪ್ಲೈ ಮಲ್ಪುನ ಅವಡು ಇಜ್ಜಿ ಬನ್ನಲ್ಲು ಉಲೈ ಮನಸ್ಪುರ ಪಾಡ್ದು ಕೊರ್ರಪುರ ನುಪ್ಪು ಪಾಡ್ದು ಕೊರ್ರಪುರ ಅವು ಪುರಾಣ ಓಕೆ ಎಂಕ್ ಟೆನ್ಷನ್ ಇಜ್ಜಾನು ಎಂಕ್ ಈ ಕ್ಯಾಶ್ದ ಮಾತ್ರ ಒಂಚೂರು ಪೋಡಿಗೆ ಅವನುಂಡು ದಯಪಂಡ ಇಲ್ಲಿ ಗೊತ್ತಿಪ್ಪುಂಡು ಕೆಲವುದಿಲ್ದ 5 ರೂಪಾಯಿ ಕಮ್ಮಿ ಮಲ್ಪೊಡಪ್ಪು ಇತ್ತೆ ಕೆಲವು ಇತ್ತ 35-45 ಅಂಚೆ ಪುರ ಅಂಡ ಆಗ್ಲಿ 5 ರೂಪಾಯಿ ಬಿಡೋಡಪ್ಪುಡು ಬೊಕ್ಕ ಪಟ ಅಂತ ಲೆಕ್ಕ ಮಲ್ಪೊಡ ಎಂಕ ಒಂಚೂರು ಲೆಕ್ಕದ ಒಂಚೂರು ಪೋಟಿಗೆ ಜಾಸ್ತಿ ಪಂಡ ತಪ್ಪೆರ ಬಲ್ಲೆತ 5 ರೂಪಾಯಿ ನಮ್ಗೆ ಕಮ್ಮಿ ಅಲ್ಲ ಬಲ್ಲೆಜ್ಜಿ ಆಗ್ಲೇ ಕಮ್ಮಿ ಅಂಡ ಬೊಕ್ಕ ಅವೇನೇ ಪನ್ಪುಜಾರ ಆಗ್ಲ ಕೂಡೊಂದು ಸತಿ ನಮ್ಮ ಕ್ಯಾಂಟೀನ್ ಬರ್ಪುಜಾರು ಕೂಡೊಂದು ಕ್ಯಾಂಟೀನ್ ಬೋಪೇರು ಅಂಚೆ ಪುರ ಆರ ಬಲ್ಲೆತ ಅಂಚೆ ಲೆಕ್ಕಾಚಾರ ಒಂಚೂರು ಪರ್ಫೆಕ್ಟ್ ಆಗಿ ಕೊಡಪ್ಪು ಎಂಕ ಲೆಕ್ಕಾಚಾರದೇ ಮಸ್ತ್ ಪೋಟಿಗೆ ಎಂಕ ಒಂಚೂರು ಇಂಗ್ಲೀಷ್ ಈ ಮ್ಯಾಥ್ಸ್ ಪೂರ ಒಂಚೂರು ಐಟು ಚೂರು ವೀಕೆ ಯಾನು ಸತ್ಯ ಬನ್ನೊಂದುಲ್ಲೆ ಸೊ ಪೋಡಿಗೆ ಜಾಸ್ತಿ ಪಂಡ ಮಸ್ತ್ ಜನ ಇಪ್ಪುನಾಗ ರಪ್ಪ ಇಂಕ ಲೆಕ್ಕ ತಪ್ಪುನು ಇಂಚ ಯಾನು ಪಟ ಅಂತ ಲೆಕ್ಕ ಪಂಡಲ್ಲ ಇಂಕ ಏರಾನ್ಲ ಇಪ್ಪುನಾಗ ರಪ್ಪ ನರ್ವೋಸ್ ಆಪುನು ಜಾಸ್ತಿ ಯಾನು ಅಂಚ ಒಂದು ದಿನ ಅಡ್ಜಸ್ಟ್ ಆದ್ರೆ ಮಸ್ತ್ ಕಷ್ಟ ಉಂಡು ಬೊಕ್ಕ ಯಾನು ಮುರಣಿ ಬೇಡ ಬಂಡೆ ಯಾನು ಸದ್ಯೋಗು ಬರ್ಪೆ ಇರು ಪನ್ನೆಗೆ ಆಂಡ ಏನಾನು ಪರ್ಮನೆಂಟ್ ನೀರು ನಂಬೋಡ್ಚಿ ಡೈರೆ ನಂಬೋಡ್ಚಿ ಎಂಕ್ ಒಂಜಿ ವೇಳೆ ಎಲ್ಲ ಸೆಟ್ ಆಪುಡ ಮಾತ್ರ ಯಾನು 1 ಗಂಟೆ ಇರೋದು 3:45 ಮುಟ್ಟ ಉಂತುವೆ ಇಜ್ಜಿ ಪಂಡ ಈರ್ದಾದ ಮಲ ಮಂತೋನೆ ಕ್ಯಾಂಟೀನ್ ವಿಷಯ ಯಾನು ಇಜ್ಜಿನ ಬಂತೆ ಯಾನು ತುಕ ದೇವರೊಲ್ಲೇರು ಎಂಜ ಪೂರ ಆಪುಂಡು ಪಂಡದು ಎಂಕ್ಲೊಂಚಿ ಚೂರು ಚೇಂಜಸ್ ಸಿಕ್ಕುನತ ಒಂಚೂರು ಇಲ್ಲದ ಬೇಲೆ ಪೂರ ಬೇಗ ಮಲ್ತದ ಪೂರ ಕ್ಯಾಂಟೀನ್ ಪೋದು ಬಯ್ಯ ಮುಟ್ಟ ಕುಲ್ದಾನಾಗ ಎಂಕ್ಲೊಂಚೂರು ಮೈಂಡ್ ರಿಲ್ಯಾಕ್ಸ್ ಆಪುಂಡು ಮುಂದದು ಯಾನೈತೆ ಒತ್ತೊಂದೆ ಬೊಕ್ಕ ತೂಕ ಎಂಚ ಆಪುಂಡು ಪಂಡದು ಕಂಟಿನ್ಯೂ ಮಲ್ಪೆನ ಅತ್ತ ಅರ್ಧೋಡೆ ಉಂತಪೆನ ಅನ್ ಗೊತ್ತುಜಿ ಎನ್ನ ಮೆತ್ತೆ ಎಂಕಿ ಧೈರ್ಯ ಇಜ್ಜಿತ್ತೆ ಅಂಚ ಆತಂಡೆ ಬೊಕ್ಕ ತೂಕ ಹೆಂಗಿತ್ತೆ ಬೇದಾದ ಪನ್ಪುಣ ಅಂದು ಗೊತ್ತಾವೊಂದಿಜ್ಜಿ ಇದಾರ್ದಂತೂ ರೆಡಿ ಆತೆ ಇದು 1 ಗಂಟೆ ಇಂಕ ತೊಡು ಬಂತೀರು ಆಂಡು 12 ಮುಕ್ಕಲ್ ಆಂಡು ನಂತರ 1/4 ಗಂಟೆ ಇಂಕ ಪ್ಯಾರ ಬೋರ್ಡು ಮುಲ್ಪಾರ್ದು ಮೇಲಾನೆ ಪೋನಾಗ ಆಪುಂಡು ಬೊಕ್ಕ ತೂಕ ಇತ್ತೇನು ಫಸ್ಟಿಗೆ ಪೋನ್ಪೆ ಪೋದುದು ಅದೇ ಪೂರ ಆಪುಂಡು ಪಣದು ಬೊಕ್ಕ ಬೈಯಾಗಿ ಬತ್ತದ ನಿಕ್ಲೊಟ್ಟಿಗೆ ಏನು ಮಾತ ವಿಷಯ ಎಲ್ಲ ಶೇರ್ ಮಾಡ್ತವನ್ವೆ ಎಂಚ ಓಕೆ ಇಂಕ್ಲೆತ್ತೆ ಇಲ್ಲ ಗೆತ್ಯ ತಲೆ ಜೋಕ್ಲೆ ತೊಗೊಂಡು ಬತ್ತೆ ಬಂದಾಗ ಶಾಲೆ ಹಿಡ್ದು ಎಂಚ ಬೈನ ಏನ ಬಾಬೆ ಬೂರ್ನ ಎಂಚ ಬೂರ್ನ ಶಾಲೆ ಹೋಗಿ ದಶಕ್ಕೆಂದು ಗುರಿ 24ಗೂ ಆನಂಜಿ ಗಮ್ಮತ್ತುಂಡ ಶ್ರೇನ ಅಚ್ಚುನ ಆನಂಜಿ ಗಮ್ಮತ್ತುಂಡ ಅಚ್ಚುನ ಉಂಡು ಮಗ ಎಲ್ಲ ಜೀರ್ನಲ್ಲಿ ಹ್ಯಾಪಿ ಬರ್ತಾರೆ ಉಂಟು ಇದು ಮರ್ದು ಬಿಟ್ಟ ಯಾರ ಯಾಬೋ ಮೊಟ್ಟೆ ರೊತ್ತುಜಿ ಅಂತ ಬಂದಾಗ ಸ್ಕೂಲಿಗೆ ಹೋದು ಜೋಕ್ಲಿಲ್ಲ ತೊಂದೆ ಬತ್ತೆ ನಾನು 3:55 ಬಿದ್ದಾಡ್ದೆ ಅಲ್ಲಿ ಪಡ್ದು ಸರಿ ಆತಂದು ಸ್ಕೂಲ್ ಬಡ್ದು ಮಾತಾ ಗೊಬ್ಬರ ಬಳ್ತು ಹೋಯ್ತೀರ ಜೋಕ್ಲು ವಾ ಲಾದಂಬೆ ಅವು ಮಗರ್ದನ ಗಾಲಿಗೆ ತೋಜೋಡು ಆಯ್ನೊಂಜಿ ಪೂತದೈ ಒಂಚೂರು ಮಗರ್ದಿತ್ತಿರಲ್ಲ ಬಬ್ಬೆ ಬಾಡ್ನೆ ನಡ ಅವಳೆ ನಾಯಿ ಬಲಿ ಪುನಃ ಪುರ ಬೂರು ಜಮರ ಐಕ್ ಪನ್ನೆ ನಡ ಹಾಂ ಐಕ್ ಪನ್ನೇನು ಐನಲ್ಪ ಅಟ್ಟು ನಡ್ಲ ಅಂದು ಪಾಟು ಬಾರ್ದು ನೀ ಅಂಚ ತಲೆ ಸುರುವಾಂಡ ನನ್ನ ಬೊಬ್ಬೆ ಓ ತೂತೆ ಏನು ಎಕಡೆ ತೂತೆ ಎಲ್ಲೋ ಕಲರ್ ಹತ್ತು ಮಂಜಲ್ ಕಲರ್ ಓ ವಾಸ ಚಂದನ ಎಲ್ಲೋ ಪಂಡನ ಮಂಜಲ್ ಬಂಡನ ಎಲ್ಲೋನೆ ಅಯ್ಯೋ ದೇವರೇ ಇಂಚ ಕೇಸರಿ ಕಲರ್ ಅವು ಅಯ್ಯೋ ಕೇಸರಿ ಕಲರ್ ಮಾರಯ್ಯ ಅಯ್ಯೋ ಒಮ್ಮೆ ಕನ್ಫ್ಯೂಷನ್ ಅವೊಂದುಂಡು ಆಯ ಪನ್ಪುರ ಎಂಚನ ಪಂಡ
ಎಲ್ಲೋ ಕಲರ್ ಬಂಡ ಲೈಟ್ ಉಂಡತ್ತ ಲೈಟ್ ಕಲರ್ ಲೈಟ್ ಎಲ್ಲೋ ಬರ್ಪುಡತ್ತ ಅವು ಎಲ್ಲೋ ಕಲರ್ ಚೂರು ಡಾರ್ಕ್ ಇತ್ತು ನಾವು ಅವು ಎಲ್ಲೋ ಹತ್ತು ಎಲ್ಲುವ ಬೆಲ್ಲನ ಹೆಂಗೆ ಗೊತ್ತಾವಜ್ಜಿ ತಾಯ್ದ ಕತೆ ಅಂದು ಈಯಪ್ಪ ನೋಡು ಇಂಗ್ಲೀಷ್ ಮೀಡಿಯಂ ಪೋಪುನಾಯಿ ನಮ್ಮ ಕಲ್ತದನ್ನ ಕನ್ನಡ ಮೀಡಿಯಂ ಡತ ಬನ್ನಾಗ ಒಂತೆ ಕಜಿಪಿ ಪತವತ್ತೆ ಬಕ್ಕ ಒಂಜಿ 2 ಪೀಸ್ ಕಲ್ತಪ್ಪ ಪತವತ್ತೆ ಜೋಕ್ಲಿಗೆ ಯಾನವುಲೆ ಚಾಪರಿಯೆ ಇಂಕ ಒಂಜಿ ಗ್ಲಾಸ್ ಚಾ ಪಡ್ದಾನಾಗ ಬಂಜರ ಬೊಕ್ಕ ಏನು ಗಡಿ ಗಡಿ ಅಲೆ ಬರೋಯ್ತೆ ಒಂಜಿ 3-4 ಗ್ಲಾಸ್ ಅಲೆ ಬರ್ತೇನಿ ಮಧ್ಯಾಹ್ನ ಹಿಡ್ದು ಬಯ್ಯ ಮುಟ್ಟ ವನಸು ಮಲ್ಪು ಒಂಜಿ 4-5 ಸತಿ ಬಂಡಿರ್ಬೇರು ಆರು ಪಂಡ ಯಾನ್ ಮಲ್ಪು ಹೊರ್ತು ಉನ್ಪೇತ ಅಂಚೆಂಗೆ ಬಡ ಒಂದು ಇಪ್ಪು ಪಂಡದು ಫಸ್ಟ್ ಪೋಯಿ ಉಟ್ಟಿಕೊಂಡಿರು ಉನ್ಪನ ಅಂದು ಯಾನ್ ಬಂಡೆ ಬೂರ್ಚೆಂಗಿದೆ ಬಡ ಪೂಜಿಂದು ಕೂಡ ಒಂಜಿ 2 ಗಂಟೆನಾಗ ಕೂಡ ಕೇಳಿರು ಉನ್ಪನ ಅಂದು ಇಜ್ಜಿ ಬಂಡೇನೆ ಅಂಚ ಕೂಡ 3 ಗಂಟೆ ಅಂಡು ಯಾಂಬ ಲಕ್ಕನ್ ತೋಚತ್ತ ಕೂಡ ಕೇನೋ ಪಂಡೆ ಹೆಂಗೆ ಬೋಂಡ ಯಾಂಪ ಆಡೊಂದು ಉನ್ಪೆ ಇರ್ ಮಂಡೆ ಚಂದ ಪೋಡ್ಚಿ ಹೆಂಗಿದೆ ಬಡ ಒಂದು ಇಜ್ಜಿ ಬಂಡೆ ಇಲ್ಲಡಿ ಇಪ್ಪನಾಗೆಲ್ಲ ಜೋಕ್ಲಿಪ್ಪನ ಮಾತ್ರ ಹೆಂಗೆ ಒಟ್ಟಿಗೆ ಒನಸ್ ಮಲ್ಜೆ ತೋಯ್ತೆ ಒಂಜಿ ಮಧ್ಯಾಹ್ನ ಚೂರು ರೆಸ್ಟ್ ಮಲ್ತೋಯ್ತೆ ಎಂಜಿ ಬೊಕ್ಕ ಇತ್ತೆಂಚ ಆತನ ಪಂಡ ಯಾನ್ ಒಡ್ತಿ ಆತ ಒನಸ್ಲ ಸೇರುಜಿ ಒಡ್ತಿಗೆ ಭಾರಿ ಬೇಜಾರು ಆಯ್ತಾನೆ ನೀ ಮಾತ್ರ ಮಸ್ತ್ ಖುಷಿಟ್ಟಿತ್ತೆ ಯಾನ್ ಸೊ ಇಂಚ ತರಗಟ್ಟಡ ಭಾರಿ ಖುಷಿ ಆಪ್ನಾವ ಹಿಂಗೆ ಯಾನ್ ಇಂಚಿನ ಗೊತ್ತುಂಡ ನಾನು ಅಲ್ಲ ಶೆಕೆ ಹಾಕೊಂಡು ಹೆಂಗೆ ಗೊತ್ತುಂಡೆ ಎಂತು ಇನ್ನು ಎಡ್ಡೆ ದೊಂಬಿತ್ತನತ್ತ ಅಂಚ ಶೋಕು ಕೂಜಲ್ ಪುರ ಬಾರ್ದು ಇಂಚ ಮುದೇಲಿ ಕಟ್ಟಬಾಡೋದು ಹೋಗ್ತಾನೆ ಯಾನ್ ಮಸ್ತ್ ಖುಷಿ ಆಯ್ತಾನೆ ಹೆಂಗೆ ಒಂಥರ ಇಂಚ ಬಂಡ ಪಿರವಡ್ದು ಫ್ಯಾನ್ದ ಗಾಳಿ ಎಲ್ಲ ಪಿರವಡ್ದು ಜಾಕು ಹೋಯ್ತಾನತ್ತ ಬೊಕ್ಕ ಗಾಲಿ ಬೀಜನೆಲ್ಲ ಗಾಲಿ ಬತ್ತು ಹೋಯ್ತಾನೆ ಅಂಚ ಒಂಥರ ಇಂಚ ಶೆಕೆನೆ ಗೊತ್ತಾಗ್ತಿ ನಿಂಗೆ ಖುಷಿ ಆಣಿನಿ ಇಂಚ ತಾರೆ ಕಟ್ಟದು ಇಂದು ಏನು ಕ್ಲಿಪ್ ಪಾಡ್ದು ಕಟ್ಟಡ ಫುಲ್ ಎದುರು ಪೂರ ಬತ್ತೊಂದು ಎದುರಂತೆ ಇಂಚಿದಂತೆ ಪೂರ ಒಂದಿಪ್ಪುನತ್ತ ಪೂಜಿ ಎಂಕೆ ಏನು ಮುಲ್ಪಡ್ದು ಫೋನ್ ಹಾಕೊಂಡು ಉಂಡತ್ತ ಎಂಕ್ ಸ್ವಾಮಿ ರಾಯರೇ ಪ್ಲೀಸ್ ಎಂಕ್ ಎಂಚಾಣ್ಲ ಒಂಚಿ ಚೂರು ಮೆಮೊರಿ ಪವರ್ ಜಾಸ್ತಿ ಕೊರ್ಲೆ ಬೊಕ್ಕ ಲೆಕ್ಕಾಚಾರ ಪುರದಲ್ಲ ತಪ್ಪಂದು ಲೆಕ್ಕ ತೂವಲ್ನೆ ಪ್ಲೀಸ್ ಮಾಡಿದೆ ಅಂದ್ರೆ ರಾಯರೇ ಕೈ ಮುಗಿದು ಪೋದಿತ್ತೆ ಅದ ಸೊ ಆರೇ ಎಂಕ್ ಬ್ಲೆಸ್ ಮಲ್ತಿರ್ತೋ ಜೋಡು ಆರ್ನ ಒಂಜಿ ಬ್ಲೆಸ್ಸಿಂಗ್ ಉಂಡತ್ತ ಇನಿ ಫುಲ್ ಏನು ಹ್ಯಾಪಿ ಆದಿತ್ತೆ ಬೊಕ್ಕ ಎಂಕ್ ಚೂರ್ಲ ಕನ್ಫ್ಯೂಷನ್ ಆಯ್ಜಿ ಬೊಕ್ಕ ಒಂಥರ ಪೊಕ್ಕಡ ಆಯ್ತಂದ್ರೆ ಫಸ್ಟ್ ಟೈಮ್ ಆಯ್ ನಡ್ದ ಅದು ಆಡ ಹೆಂಗೆ ಒಂಚೂರ್ಲ ಬಾಕಿ ಒಂಥರ ಅಂಚ ಪನ್ಪುನ ಒಂಥರ ನರ್ವಸ್ ಪಂಡ ಜಾಸ್ತಿ ಓವರ್ ಆದ ನರ್ವಸ್ ಆಪನ ಅಂಚಿನ ಪೂರ ಹೆಂಗೆ ಆಯ್ನೇ ಇಜ್ಜಿ ಸೊ ಯಾನ್ ಬೊಕ್ಕ ಏರಲ್ಲ ಮೊನೆ ತೊಂದಿದ್ದಾನೆ ನಾತಿ ಏನಕ್ಕೂ ಒಂದು ಅಗ್ಲು ವನಸ್ ಏರೆ ಪುರ ಕೊರ್ರ ಉಂಡು ಏರೆ ಪುರ ನೆಕ್ಸ್ಟ್ ವನಸ್ ಬೋರ್ಡು ಕೆಲವು ಎಕ್ಸ್ಟ್ರಾದ ತೊನ್ಪೆರ ಥರ ಐಸ್ ಆಯ್ನ ಪುರ ತೂಂದು ಅಬ್ಸರ್ವ್ ಮಾಡ್ತದೆ ಏನು ಪನ್ನೊಂದಿತ್ತೆ ಎತ್ತದು ಆತಂದ್ರೆ ಬೊಕ್ಕ ಹಿಂಗೆ ಬೇದಾಲ ಒಂದಿದ್ದು ಆಯ್ತು ಲೆಕ್ಕ ಮಲ್ಪಲ್ಲ ಹಿಂಗದೆಲ್ಲ ರಪ್ಪ ಇದಾಗಲ ಐನು ವನಸ್ ಆಜು ವನಸ್ 2 ಜ್ಯೂಸು ಮೂಜಿ ಎಕ್ಸ್ಟ್ರಾ ಅಂದು ಅಂಚ ಪೂರ ಪನ್ನಗ ರಪ್ಪ ಹಿಂಗೆ ಮಂಡೆ ಬರ್ಬೇಕು ಲೆಕ್ಕ ಹಿಂಗೆ ಕ್ಯಾಲ್ಸಿ ಅಗತ್ಯನೇ ಇಜ್ಜ ನೀನು ರಪ್ಪ ಯಾನೇ ಪಟಪಟ ಲೆಕ್ಕ ಅಂತ ಇಂಚೆ ಇತ್ತು ಕೊರ್ಲಿ ಸರಿ ಕೂಡ ಪೋಸ್ ಕೆಲವು ಪುರ ಜಾಸ್ತಿ 100-200 ನೋಟೆ ಕೊರ್ಪುನ ಕೆಲವುದ ಅನ್ಪಿತ್ತರ ಪಂಡ ಒಂಜಿ 2 ಮೂಜಿ ಕಸ್ಟಮರ್ ಆಗಲ 500 ನೋಟು ಕೊರು ಅವಳ ಎಂಚ ಗೊತ್ತಾನ ₹10 500 ನೋಟು ಕೊರ್ಪುನ ಅಪಗ ಪುರ ಒಂಚೂರು ಹೊರಂದು ಮಾಡಿ ತೊಂದರೆ ಇಜ್ಜಿ ರಪ್ಪ ಈ 60 ಉಂಡತ್ತ ₹40 ಎತ್ತದ ಫಸ್ಟ್ ಕೊರಿಯೆ ಬುಕ್ಕ 400 ಎತ್ತು ಕೊರಿಯೆ ಅಪ್ಪ ಅಂಕ ಕ್ಲಿಯರ್ ಆಪಡತ್ತ ಲೆಕ್ಕ ಅಂಚ ಒಂಚೂರು ಒಂದು ಮಲ್ತಿದ್ಯಾನ ಕ್ಯಾಶರ ದುಡ್ಡು ಕೊರೋದಿತ್ತೆ ಇನಿತ್ತ ಎಂಕ್ ಎಕ್ಸ್ಪೀರಿಯನ್ಸ್ ಇಂಚಿತ್ತ ಬಂದು ಮಸ್ತ್ ಹ್ಯಾಪಿ ಆದಿತ್ತಂಡು ಮಸ್ತ್ ಖುಷಿ ಆಂಡ್ ಸೊ ಯಾನ್ ಮುಲ್ಪ ಅದು ಪೋನಾಗ ಏತು ಪೋಳಿ ಇತ್ತದಿಯರ ತನಕ್ಲು ಸೊ ಇನಿ ಅದೇ ಪೋದು ಬತ್ತಿ ಬೊಕ್ಕ ಅದೇ ಖುಷಿ ಟುಲ್ಲೆ ಬೊಕ್ಕ ಒಂಜಿ ವಿಷಯ ಮಧ್ಯಾಹ್ನಗೆ ಪಲ್ಲ ಜೆಪ್ಪತೆ ಯಾನ್ ಮಧ್ಯಾಹ್ನ ಮನಸ್ಸಾದ ಏತು ಉದಾಸೀನ ಆಪುನ ಪಂಡ ಎಂಕ್ ಬಯ್ಯಾಗ ಲಕ್ಕೆರ ಉದಾಸೀನ ಕೂಡ ಲಕ್ಕದು ಜೋಕುಲೆ ಸ್ಕೂಲ್ ಎತ್ತ ಬರ್ರ ಪ್ಯಾರ ಉದಾಸೀನ ಪುರ ಮಲ್ಪ ಮಲ್ಪೆರ ಉದಾಸೀನ ಅಂಚ ಕೆಲಸ ಮಲ್ಪೆರ ಫುಲ್ ಉದಾಸೀನ ಅಂಚ ಒಂಥರ ಆಲಸ್ಯ ಫುಲ್ ಇನಿ ಸತ್ಯ ಬಂದ್ಪೆ ಫುಲ್ ಎನರ್ಜಿ ಮುರಣಿ ಇಂಚಿನ ಗೊತ್ತಲ್ಲ ಟ್ಯಾಂಕಿ ಕ್ಲೀನ್ ಮಾಡ್ಕೊರಿತ್ತಲ್ಲತ್ತ ಆನಿ ತೂಡು ಮಸ್ತ್ ಬಡ ತೆಲ್ತು ಸಾಕಾತ ನಿಂಕ್ಲಿ ಫುಲ್ ದಾಯ ಪಂಡ ಬಿ ಒಂಜಿ ಗಾಯ್ಸ್ ಮುಲ್ತಲೆ ಗಾಯ್ಸ್ ಮುಲ್ಪೆ ಗೊಬ್ಬೊಂದುಲೆ ಗಾಯ್ಸ್ ಏನಂತ ಇಪ್ಪಲೆ ಗಾಯ್ಸ್ ಏನಂತಲೆ ಇಂದುವೆ ಮೆನ ಬಾಯ್ಡು ಗಾಯ್ಸ್ ಒಂಜಿ ಬುಡ್ದು ಬೆದ್ದಾಲೆಂಚಿ ಪಂಡ ಇತ್ತೆ ಎಂಚಿ ಗೊತ್ತುಂಡ ಯಾನ್ ಪನ್ ಪೂಜಾತ ಕೆಲವಿದೆ ವ್ಲಾಗ್ ಚಾನಲ್ ಪುರ ತೂಪೇತಾಯಿ ಐಟ ಹಾಯ್ ಗಾಯ್ಸ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್ ಪುರ ಅನ್ಪರ್ ಬೇತನಾಗ ಅಮ್ಮ ಈರ್ಲಂಚ ಪನೋಡು ಒಂದು ಎಂಕವು ಪನೋಡು ಎನ್ವೇನು ಫಸ್ಟ್ ಸ್ಟಾರ್ಟಿಂಗ್ ಒಂಜಿ ಬೊಕ್ಕ ಎಂಚಿನ ಪಂಡ ಎಂಕ ಅವತ್ತು ಸೊಲ್ಮೇಲೆ ಮಾತಾಡೇಗ್ಲ ಹಾಯ್ ಸೊಲ್ಮೇಲೆ ಮಾತಾಡೇಗ್ಲ ಪಂಡದ ಅಭ್ಯಾಸ ಅದು ಎಂಕ ಒಂಚೂರು ಚೇಂಜ್ ಮಲ್ಪರೆ ಕಷ್ಟ ಹಾಕೊಂಡು ಶುಕ್ರವಾರ ಇನಿ ತುಲೆ ಎಂಚಿನ ಎಡ್ಡ ದಿನ ತಿಕ್ಕದನೆ ಯಾನ್ ಪುಟ್ಟದಿಲ್ಲ ಶುಕ್ರವಾರ ಹಾಕೊಂಡು ಪಂಡದು ದೇವ್ರ ಇಂಚನೆ ಒಂಜಿ ರಾಯರ ಏನೊಂಜಿ ಕೈ ಬಿಡಂದು ಇಂಚನೆ ಒಂಜಿ ಧೈರ್ಯ ಪೋಪ್ ನಂಚಿನ ಒಂಜಿ ಹೌದು ಅಲ್ಪ ಒಂಜಿ ಮೇಂಟೈನ್ ಮನ್ಪುನಂಚಿನ ಒಂಜಿ ಗೋಡ ಯಾರ ಇಂಕ ಯಾನು ಪಟಾಕಿ ತುಳೆಗಿ ಗಾಯ್ಸ್ ಮೂರು ಬೋಡಪ್ಪು ಕಣ ಅಚ್ಚು ಇಂಚ ಮನ್ಪುನೆ ನೇಮ ಲಚ್ಚು ಅಚ್ಚು ಪಟಾಕಿ ಇದನ್ನ ಇಡಿ ಇಂಚ ಇದಕ್ಕೆ ಮಮ್ಮ
ಎಂಪಗೋ ಅಪ್ಪನಗ ಟೈಕ್ ಕುನ್ ಪಡಪು ನೆನ್ನಿದೆ ಇಂಚಂಪಗೋ ಟೈಕ್ ಕುನ್ ಪಡಪು ಅಷ್ಟೇ ಚೋಯಿಲಪು ಸೆಕಂಡ್ ಮಂಪು ಹಚ್ಚು ಹೊರ ಪಟಾಕಿ ಮುಗಿದ್ರೆ ಯಾರ್ದು ಮಾರಾಯ ಈಗ ಸಮಾಧಾನ ಆಯ್ತು ಎಲ್ಲ ಮಗ ಅಂಚ ಒಳ್ಳೆ ಬೀಡಿ ಪಟಾಕಿ ಪಂಡದು ಒಂಜಿ ಪ್ಯಾಕೆಟ್ ಕೊಂಡ ತೀರ್ದಿರು ಆಂಡ್ ಐಟು ಮುಕ್ಕಲ್ ವಾಸಿ ಕಾಲು ವಾಸಿ ಉಂಡು ಅವನು ಖಾಲಿ ಮನ್ಪ ಸಮಾಧಾನ ಇಜ್ಜಿ ಸ್ಕೂಲ್ ಉಡ್ದು ಬರ್ಪುನು ಬತ್ ಒಟ್ಟಿಗೆ ನೆನ್ನೊಂಜಿ ಪಡಪ್ಪುನು ಇಂದು ಬೆಲೆ ಜೋಕ್ಲಿಗೆ ಓಕೆ ಇನಿ ಒಂಜಿ ಎನ್ನೊಂಜಿ ದಾದ ಖುಷಿತ ದಿನನು ಎನ್ನೊಂಜಿ ಖುಷಿಯಿಂದ ನಿಕ್ಲೊಟ್ಟಿಗೆ ಶೇರ್ ಮಾಡ್ಕೊಂಡೆ ಅಂಚ ನಿಕ್ಲೆಲ್ಲಿ ಖುಷಿ ಆದಿಪ್ಪ ಅಂದೇನು ಎನ್ನೊನ್ವೆ ಸೊ ಇನ್ನಿತ ವಿಡಿಯೋ ಇಷ್ಟ ಒಂಜಿ ಲೈಕ್ ಮಲ್ಪ್ಲಿ ಅಂಚನೆ ಆಯ್ನ ಆತು ಶೇರ್ ಮಲ್ಪ್ಲಿ ಎಲ್ಲೇ ತಿಕ್ಕ ನಮ್ಮ ಕೊಡೊಂಜಿ ವಿಡಿಯೋ ದೊಟ್ಟಗು ಅಡೆ ಮುಟ್ಟಾಗೆ ಟೇಕ್ ಕೇರ್ ಬೈ ಬಾಯ್